ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಒಂದು ಲೇಸ ನಡಪನ ತಲ ಭೂತನಾಥೇಶ್ವರ ದೇವಸ್ಥಾನ ಶಾಸ್ತಾವು ಮಿಜಾರ್ದ ಕೈತಲ್ದ ಊರು ಅಂಚಿನಲ್ಪ ಇತ್ತ ಕಲಕ್ ಬರ್ರೆಲೇರು ಮಿಜಾರ್ದ ಜವನೇರು ನಮ್ಮ ಜವನೇರು ಮಿಜಾರ್ ದಾದಂದು ವಿಚಾರ ಪಂಡ ಇನ್ನು ನಮ್ಮ ಅಲ್ಪ ತೋಂದುಪ್ಪ ಉಗ್ರೇರು ಅಲ್ಪ ಬಾಂಬು ದೀದು ದಾಲ ತೆರೆಯಂದಿ ನಕಲೇನು ಕೆಡ್ದು ಪಾಡ್ನೆಂತೂಪ ದಾಲ ತಪ್ಪು ಮಲ್ಪಂದಿ ನಕುಲ್ವ ಈ ಉಗ್ರರನ್ನ ಬಾಂಬುಡು ಸೈಪಿನೆಂತೂಪ ಒಂದು ವೇಳೆ ಈ ಉಗ್ರರು ತಂಡಸು ಕಕ್ಕುಸು ಅತ್ತಂದನ ಬೆಂದರು ಕಕ್ಕುಸುಡು ಮಿನಿ ದೀಯರಿಂದಾಂಡ ಬಾಂಬು ದೀಯರಿಂದಾಂಡ ದಾದಾವು ಬರ್ಪಿನ ವಿಚಾರದ ಮಿತ್ತು ಕುಸಲ್ ಮಲ್ಪರೆ ಬರಲ್ಲರು ಎದು ಕೊನುಗ ನಮ್ಮ ಜವನೇರ್ ಮಿಜಾರ್. ಸ್ವಾಮಿ ಜೋಜ ಇನ್ನು ಆಯ್ನ ಜನತ ಬಂಜಾಳಾದ ಹೆಂಗ್ ಕೊಂಚ ಎಡ್ಡ ಬೇರೆ ಆಪಿಲಕ ಮಲ್ಪ್ಲೆ ದಾದಾವಡಿಯಾ ನಮಸ್ಕಾರ. ನಮಸ್ಕಾರ ದಾದಾವಡು ಒಂದು ದಾದ ಉಂಡು. ದಾದ ಉಂಡು ಉಲಾಯಿ ಬೆಚ್ಚ ಬೆಚ್ಚ ಮಸಾಲೆ ದೋಸೆ ಉಂಡು ಸಿಂಪನ ಮರ್ಲ ಸಾರ್ವಜನಿಕ ಶೌಚಾಲಯ ದಾದ ಉಂಡು ನೀ ಕಂದಾಜಾಪುಜಾಯ ಅಂಚತ್ತನ್ನ ಹೆಂಗ್ ಕೊಂಚೂರು ಉಲಾಯಿ ಪೋರೆತ್ತು ಉಲಾಯಿ ಪೋರ ಎತ್ತರ ಪೋಪುನ್ ದಾದ ಕೇಂತೋರಂಡ ಮುಲು ಕೇಂತೋರಂಡ ಪೋಪುನ್ ಉಲಾಯಿ ಅವು ಬೇಗವಲ್ಲ ಅದೇ ಪೋಯ ಏಯ್ ಬೋಣಿ ಮಾರ್ಯ ಪೋ ಉಲಾಯಿ ಪೋ ಓ ಉಲಾಯಿ ಪೋ ಹೆಂಗ್ ಮರ್ಲ ಪೊಂಜೋಲ ತಂಡಸು ಬೋಡ ಯಾನ ಅಮತ್ತ ರೋಡ್ ಇನ್ನಿ ಬೋರ್ಡ್ ತಿರ್ಗಾರೆ ಮಾತಾಡ್ತು ಹೋತಿ ಅಲ್ಲ ಗಂಡ ಸರಿಗೆ ಮಾತ್ರ ಐಸವ್ವ 2 in 1 ಬಂಡ ಹೆಂಗ ದೂರ ಬನ್ನ ತೂಪ ಕೊಂಜು ಗಂಡ ಹೆಂಗ ಸರಿಗೆ ಮಾತ್ರ ಅಂಜೋ ಬತ್ತನ ಗಂಡ ಸರಿಗೆ ಮಾತ್ರ ಆತಿ ಒಂದು ವೇಳೆ ರಡ್ಲ ಒಟ್ಟಿಗೆ ಬತ್ತಂದ್ರ ರಡ್ಲ ಒಟ್ಟು ಬತ್ತನ ನಮ್ಮ ಕುಡಂಜಿ ಬೋರ್ಡ್ ಉಂಡು ಅವಿಂಗಿನ ಅಲ್ಲ ತಂಡಾಸ್ ಬ್ಲಾಕ್ ಆಗಿದೆ ಕಾಸು ಮಲ್ಪನ ಲಕ್ಷಣದಿಲ್ಲ ಮಗ ಇದಾಗಿ ಅಧಿಕ ಪ್ರಸಂಗ ಪೋಯ ಒಂಜೆ ತಂಡ ಸೊಪ್ಪು ಪೋ ಪೋ ಬರ್ಪೆ ಒಂದು ನಮ್ಮ ರೇಟ್ ಎಂಚ ನಮ್ಮ ರೇಟ್ ಎಂಚ ಅಂದ್ ಯಾನ್ ಈನ ಬೇರೆ ಕುಲ್ದಿನಿ ಎಂದ ಮಾರ ಬೊಡ್ತಾದಿನ ಬೇರೆ ಮಲ್ಪುನತ್ತೆ ತಂಡಸ್ತ ಬೇರೆ ಮಲ್ಪುನು ಅಂಚತ್ಯಾನ್ ಉಲಯದ ರೇಟಿಗೇನು ಅಂಚನ ಅಂದ್ ದುಮ್ಮು ಕಮ್ಮಿ ಇತ್ತಂಡ್ಯಾ ಇತ್ತ GST ಬತ್ತಿಬೇಕು ಅಂತ ಜಾಸ್ತಿ ನೆಕ್ಕಲ ಅಂದ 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 ಜಾಸ್ತಿ ಖಾಲಿ ಮೈತ್ 9 ರೂಪಾಯಿ ಕೈ ತೊಟ್ಟೊಂತೆ ಪೋಂಡ 25 ರೂಪಾಯಿ ಬಕ ಬೊಚ್ಚಾಂಜಿನ ತಿಂದು ಮಸ್ತ್ ಪೋಂಡ 50 ರೂಪಾಯಿ ಒಂದು ಉಲಾಯ್ಡಿ ಇಂಚಿನೇ ಪೋಪಿನಿಂದ ನಿಖಿಲೆಗೆ ಎಂಚ ಗೊತ್ತಾಗಿ ಹೆಂಗಿ ಇತ್ತ ಶಬ್ದೊಡೆ ಗೊತ್ತಾಪುಣ ಉಲಾಯ್ಡಿ ಏತು ಪೋಂಡು ಶಬ್ದೊಡೆ ಗೊತ್ತಾಪುಣ ಆತ ಅನುಭವ ಉಂಡು ಈ ಜನ ಶಬ್ದವೇ ದಿನ ಕಲ್ತಿನ ಮಾರೆ ಅಪ್ಪಗಾನ ಉಲಾಯ್ ಏಯ್ ಈ ಸತ್ಯ ನೋಡು ಇಡೇ ಬೈದಿನಿದಾಯಿ ಸಕ್ಕರನ ತುಂಡೆಕ ಯಾನು ಉಲಾಯ್ಬೋದು ದಾದ ಮಾಲ್ತುಂಡಲ್ಲ ಇದೇ ಬನ್ನ ಕಾಸುಗೋರು ಪೂಜೆನ ಬರ್ತೆ ಅಧಿಕ ಪ್ರಸಂಗಿ ಮಾರ ನಾನು ಉಲಾಯ್ಬೋದು ಇಂದೇ ಒಂದೊಂದು ಜನ ಬ್ಯಾಗ್ ಒಂದೊಂದು ಸಮಾಲ್ದು ಬತ್ತ ಕೂಡ ಬ್ಯಾಗ್ ಎಲ್ಲ ತಗೊಂಡ ಬೇಗ ಬಲ ದಾದ ಮಾರಯ ಫ್ಯಾನ್ ಪಾಡ್ಲಿ ಎಂಚ ಫ್ಯಾನ್ ಪಾಡ್ಲಿ ಎಂಚಿನ ಲಾಡ್ಜ್ ಬೈತಿನ ಫ್ಯಾನ್ ಇಜ್ಜಿ ಒಂಜಿ ವರ್ಷದ ದುಮ್ಮು ಫ್ಯಾನ್ ಇತ್ತುಂಡು ಐಡ್ ಬಕ್ಕಿತ್ತ ಫ್ಯಾನ್ ಇದಾಯ್ತ ಪುಟ್ಟಿಲ್ಲ ಒಡ್ತದೆ ಇದೆ ಹೌದೇ ಇದು ದೇ ಪಂಡ ನೆಟ ಕೆಲ ತೊಲ್ತ ಮಂಡೆ ಬೆಚ್ಚ ಬರ್ತದು ಉಲಾಯ್ಬೋದು ಜೋದ್ ಎತ್ತೊನ್ನು ಬೊಕ್ಕ ಬೋರ್ಡ ಕುಲ್ಲ ಸೈಯರುಂಡ ಟಿವಿ ವಾಟ್ಸಪ್ ಫೇಸ್ಬುಕ್ ಐ ಕ್ಯಾನ್ ದೆತ್ತು ಬಿಡುತ್ತೆ ಫ್ಯಾನ್ ಬಿಡ್ತೀನಿ ನಿಮಗೆ ನೇಲ್ನೆ ಬಿಡುತ್ತೆ ಫ್ಯಾನ್ ಇಜ್ಜ ಏಸಿ ಉಂಡು ನಿಮಗೆ ಜೊಪ್ಪರಂಡ ಉಳಬೋಯೋ ಅಲ್ಲೇ ಅವ ಮರ್ಲೇರು ಬುರ ಬರ್ತೀರ ನೀ ದಾದ ಮರಿನ ಗಡ್ಡಿ ಬಿಸ್ಲರಿ ಉಂಡ ಬಿಸಿಲರಿಯಾ ಒಂತೆ ಪೊರ್ತು ನೀನು ಆಯ್ ಬಕ್ಕ ಫೋನ್ ಮಲ್ಪು ಯಾನ್ ಬದ್ದೆಕ್ಕದೆ ಬೊಪ್ಪೆ ಹೊಯವಲೈ ಬಿಸಿಲರಿಗೆ ಮಾರ್ಲಿ 5 ರೂಪಾಯಿ ಕೊಡ್ತು ದಾದ ಮಾರ ಗಡಿ
ಆ ಬ್ಯಾಗ್ನಂತೆ ಜಾಗ್ರತೆ ಇಡ್ಬೋದು ನೋಡಿ. దాదా జాగ్రత్త దాదా నిధి ఉందా నిధి ఉందా అంటే బంగారు ఉందా ಬಂಗಾರಿ ఒకేంచినండు ఆత జాగ్రత్త జాగ్రత్త అన్ప ಐಟ್ ఏనండి ಬಾಂಬ್ బాంబు ఎత్తి గుడ్లేకి జాగ్రత్త అల్పరా అనుకున్నా బాంబు ఎన్నగా ఇటు కొడుతూ ఇవులై బాంబు పాడరే పోయినా మేము ముందుగా దాదా అనుకుంటా అయ్యో హలో హలో పోలీస్ స్టేషనా ಬೆದ್ರದ ಅಣ್ಣ ಸಾರ್ವಜನಿಕ ಶೌಚಾಲಯ ಬಾಂಬ್ ಉಂಡಣ್ಣ ಬೇಗ ಬಲೆ ಬಿಜಾಡ್ ಎಂಚ ಅಡ್ರೆಸ್ ಬರೆದೆತ್ತೋನಾರ ಅಡ್ರೆಸ್ ಬರೆದೆತ್ತೋ ನಾತು ಪೊರ್ತುಡು ಪುಡ ಅವನಣ್ಣ ಬೇಗ ಬಲೆ ಬಲೆ ಅಯ್ಯೋ ಬಾಂಬ್ ಎನ್ನ ಗಡ್ಡು ದೀದು ಪೋಯೇನೆ ಓ ಮುಚ್ಚು ಏನ ನ್ಯೂಸ್ ಪೇಪರ್ ಉಂಡ ಪೇಪರ ಪೇಪರ್ ದಾಗ ಅತ್ತು ಕೋಡೆ వాళ్ళ ಬಾಂಬ್ ದಾರಿದು 4 ಖಾಲಿ ಆತನ್ಗೆ ಏರ್ ನಾನು ಚೂರು ಮೊನೆ ತೂಕನ್ ಭಯವಲೆ ಬೇಗ ದೊರ್ತವಲ್ಲ ఆయనే బాంబు రీపిని కూడా మన దానికి కాండ పేపట్ ఆయనే పోతును ఎంచెంచిన మరలే అయ్యో ಈರಿಯರಿ ಏರು ಯಾನ್ ಏರ್ದು ಗೊತ್ತಾ ಬುಜ ಯಾನ್ ಪೊಲೀಸ್ ಮಾಲೆ ಈ ನಮ್ಮನೇನಾ ಉಂದುವಾ ಪೊಲೀಸ್ ಯಾನ್ ಪೊಲೀಸ್ ಯಾನ್ ವಲ್ಲ ಇದು ಗುರ್ತೆಂದೆನ್ಯ ಓ. ನಾ ರಕ್ಕದ ಎಸ್ಐ ಒಲ್ಲೆರಿ ಎನ್ನ ಬುಧರೈನ ಗೊತ್ತುಂಡೆ ಏನ ಬೋಸ್ಲೆ ಅಮ್ಮೆ ಬೋಸ್ಲೆ ಮಾರರೆ ಬೋಸ್ಲೆನಾ? ಮರಳು ಗಟ್ಟುನತ್ತು ಮುಲು ಅವಳು ಎಂಗಲ ಎಸ್ಐ ಬರಂದುಲೇರು ಒಲ್ಲೆ, ಒಲ್ಲೆ. ಬಸಲೆ ಗೌಡೆ ಆ. ಇನ್ಸ್ಪೆಕ್ಟರ್ ಬಸಲೆ ಗೌಡೆ ಬರಂದುಲೇರು ಬರಂದುಲ್ಲೇರ? ಮರಳು ಗಟ್ಟುನತ್ತು ಆರ್ ಬರ್ತಡೆ ಮಗ ಒಂದು ಬ್ಯಾಗ್ ಕೊಡ್ರಿ ಆವ್ ಒಂದು ಬರಂದು ಸರ್ ಬಲೆ ಬೋಸ್ಲೆ ಸರ್ ಮೂಲು ಒಂದು ಎಂಕೊಂಜಿ ಮಿತ್ತಡ್ ಇನ್ಫಾರ್ಮೇಶನ್ ಬೈದನು ಅದೇ ಸರ್ ಮಂತ್ರಿಲ್ನ ಬೊಗ್ಗಿನ ಐತಪಡದು ಹೋತಂಗೆ ಅಲ್ಪ ಅಲ್ಪ ನಾಕ ಮಂದಿ ಮಲ್ಪು ಪೂರಾ ಸ್ಟೇಷನ್ಗೆ ಇನ್ಫಾರ್ಮೇಶನ್ ಕಡಪಡು ಬೊಗ್ಗಿನ ಐ ಓಲುತ್ತುಂಡಲ್ಲ ಎನ್ನ ಎದುರು ಬತ್ತು ಉಂತೋಡು ಸರ್ ನಿಗ್ಗ ಅಂಟು ಗೊತ್ತು ಸರ್ ಬೊಗ್ಗಿನ ಐ ಓಲುಂಡು ಒಂದು ಸರ್ ಬೊಗ್ಗಿ ಅಲ್ಲ ಬೊಗ್ರು ನೊಟ್ಟು ಬೋಜಿಪ್ಪ ಶಟ್ ಅಪ್ ಕೂಡ್ಲೆ ಬೊಗ್ಗಿಲ್ನ ಬೊಗ್ರನ್ನ ಅರೆಸ್ಟ್ ಮಾಡ್ತಾ ಉಲೈ ಬಾಡು ಓಕೆ ಸರ್ ಈ ಕಡೆ ಬಂದ ಕಲ್ಪ ಈರೋಲ್ ಮಾರ್ನಾಡ ದಾತ ಬಾತಿರಂತಿಂದ ಈರೋಲ್ ಮಾರ್ನಾಡ ದಾತ ಬಾತಿರಂತೀನಿ ಸರ್ ಈರೋಲ್ ಮಾರ ದಾಗೊತ್ತು ಈ ಕಣ್ಣಿಗೆ ಎಂದರ್ಗೆ ಆಯ್ಡ ಆಯ್ಕೆ ಹಂಗ ಎಸ್ ಐಗೆ ಕಣ್ಣು ಕೊಡ್ಲೆ ಬನ್ನಿ ದಾದಂಬೆ ಎನ್ನ ರಟ್ಟು ಕಣ್ಣೆಲ್ಲ ಪುಡೋದನಂದು ಮಂತಾನ ಓ ಅವತ್ತಿ ಈರೋಲ್ದ ಕಣ್ಣಿಗೆ ಎಂದರ್ಗೆ ಎತ್ತ ತಿಂಪುನ ಅತ್ತಿ ಸರ್ ಈರಕರ್ ದಾದೆ ಬಾರಿ ಮಂಡೇಚೋರು ಬುಡದಿನ ಇರೋಂತದೆ ಬುಡದಿನ ಒಂಜೇ ಚೋರ ಎಂಕು ಪಿಕ್ಚರ್ ಬೋರ್ಡ್ ಉಂಟು ಪಿಕ್ಚರ್ ಬೋರ್ಡ್ ಸಾರಿನೇರ್ನಿ ಬೆಚ್ಚೋಡ್ ದಾಲವಲ್ಲಿ ಸಾರಿನೇರ್ನಿ ಸರ್ ಈ ಪಿಕ್ಚರ್ ಲೆತ್ತೊಂದು ಪೋತೋಡು ಸರ್ ನಮ್ಮ ಬುಡದಿ ಅಂತ ಸರ್ ಬುಡದಿ ಈರ್ನ ಬೊಕ ನಮ್ಮ ಬುಡದಿ ಮಲ್ಪ ಸರ್ ಇಜ್ಜೆ ಸರ್ ನಿನ್ನ ಬೇಲೆ ಹಾಪಿಡು ಪೋ ನಿನ್ನ ಬೇಲೆ ಹಾಪಿಡು ಪೋ ಈ ಜನ ಓಲ ಯಾನ್ ಲಂಚ ಕೊಡ್ನಿಂದ ನಮ್ಮೇ ಬೋಸ್ಲಿ ಇಡಲ್ಲ ನಮ್ಮ ಇಡೀ ಬತ್ತಿಂದ ಈಗ ಸರ್ ಬಾಂಬುಂಡಿಗೆ ಏರ್ ಬನ್ನಿ ಆಯ್ ಬನ್ನಿ ಇಂಬೆ ಆತಂಕವಾದಿ ಲಕ್ಕನೆ ತೋಜುವೆ ಇಂಬೆ ಸತ್ಯಮನ್ ಓಲುಂಡು ಬಾಂಬು ಬಾಂಬು ಓಲುಂಡ್ಯಾ ಬಾಂಬು ಓಲುಂಡು ಬ್ಯಾಗಡುಂಡು ಓಡಿದು ಸೈಪೆ ನಮ್ಮೆ ಆಯ್ ಬನ್ಪುನು ಬಾಂಬು ಬ್ಯಾಗಡು ಉಂಡುಗೆ ಬ್ಯಾಗ್ ಉಂಡು ಬ್ಯಾಗ್ ಮೂಲತ್ತೆ ಬುಡವನೊಂದು ಮಾರ ಬುಡವಡು ಎಕ್ಕಡ ಬಾರಿ ಪಾತ್ರ ಒಂದಿತ್ತಾರ ಇತ್ತೆ ಪಟಾಕಿ ತೂಕೊಡ್ದು ಬಲ್ ಜೋಕಲ್ ಬಲ್ತಿಲಕ ಬಲ್ಪರ್ ಇದೇಲೆ ಬಾಂಬುನೇ ಕಂತು ಇಮೆ ಎನ್ನ ಕೈಟ್ ಕೊರ್ಪೆತ ಇಮೆ ನಾನು ಏನಂದೆಂದೆ ಓಕೆ ಸರ್ ಸತ್ಯಮನು ಈ ನೆಡ್ತುಂಬ ಓಲಲ್ ಬಾಂಬ್ ಓಲ್ದಿತ್ತ ಸತ್ಯಮನು ದಾದೆ ಬಾಂಬ್ ದಿತ್ತಿನೆ ಉಲೈ ಆರಾಮದೆ ತಂಡಸ್ತಲ ಕುಲೊಂದೆ ಈರಿ ಎಂತ ಆಯ್ ತಂಡಸಿಡದ ಅಲ್ಪುನು ತಂಡಸಡ ಕಬಡ್ಡಿ ಮ್ಯಾಚ್ ಅವನು ಪ್ರೋ ಕಬಡ್ಡಿ ಏರೇ ಇರೆಗ್ಲ ಇರ್ನ ಅಮ್ಮೆರೆಗ್ಲ ಬಾಂಬ್ ಬತ್ತಲೆ ಆಯ್ತು ಏಯ್ ಸರಿ ಮಾರಿದವನು ಕೋರಿ ಕುತ್ತು ದಕ್ಕದ ಲೆಕ್ಕ ಆತನು ಆಯ್ತು ಬತ್ನೆ ನಮೇ ಸತ್ಯಮನು ಈ ನೆಡ್ತುಂಬ ಓಲೋಲ್ ಮತ್ತೆ ಬಾಂಬ್ ಇಡಲ್ಲ ಬಲ ಇಡಲ್ಲ ಒಂದು ನಿನ್ನ ಬುದರೇನ ಎನ್ನ ಬುದರ ಶ್ರೀನಿವಾಸಪುರ ಹರಿಪಡಿಕೆ ಉರಿಪಡಿಕೆ ಅಂತ ಹರಿಪಡಿಕೆ ಹರಿ ಅಮ್ಮೆರ್ನ ಬುದರೇನ ಗೋಪಾಲಪುರ ಸುಬ್ರಹ್ಮಣ್ಯ ತಿರುವನಂತಪುರ ಚಂದ್ರಬಾಬು ಟಿಪಿ ಪಡಿಕೆ
ಎತ್ ಜನ ಮಾಡ್ಲು ಬೇ ಎತ್ ಜನ ಒರಿ ಒರಿ ಬಕ ಇಡೀ ಊರ್ದಾಗೆಲ್ಲ ಬುತ್ತಾರ ಮನ್ಪ ಊರ್ತಕಲ್ಲ ಹತ್ತು ಒಟ್ಟು ಹತ್ತು ಬಂದು ಅವು ಲಾಸ್ಟ್ ಒಂಜಿ ಲೈನ್ ಕೊಡರ ಮನ್ ಚಂದ್ರಬಾಬು ಟಿಪಿ ಪಡ್ಕೆ ಫ್ಯಾಮಿಲಿ ಫರ್ಕೇನೆ ನಮ್ಮೆ ಅಮ್ಮೆದಾಗ ತೀಪಿ ಬಡ್ಕೆ ಮಗಕ್ಕೆ ಉರಿ ಬಡ್ಕೆ ಇಡೀ ಬಡ್ಕೆನಿ ಪೂರ ಫ್ಯಾಮಿಲಿ ಅತ್ತ ಬೇ ಅವೇನ್ ಪೂರ ಒಟ್ಟು ಮಲ್ತಿ ಇನ್ನ ಮಿತ್ತು ಗೂಸುಗನ ದಾಯಗ ಇದ್ರ ಬಸಲೆ ಅಡೇಗೆ ಜುವಾರ್ ಏನಮ್ಮ ಡೈಲಾಗ್ ಇಜ್ಜು ಟಿವಿ ಬರಾಡು ಸಾಕಿ ಹೊತ್ನೆ ಮನ್ಪದಂತು ಯಾನ್ ಏನ ಯಾಂಗ್ ಎಂಕ್ ಏತ್ ಮೆಡಲ್ ಸಿಕ್ಕದು ಒಂದು ಪನ ಎಂಕಲ್ನ ದನಿಕೆ ಏತ ಮಟ್ಲಿ ತೆಗೆದ್ರೆ ಗೊತ್ತುಂಡೆ ಮಾಡಲ್ಲ ಮೆಡಾಲಿಯೇ ಮಾಡಲ್ಲ ದೇ ಆ ಜನದ ಭಯಂಕರ ಮಾರಾರೆ ಒಂದು ದಿನ ಕಳುವರೆಗೆ ಅರು ಬಾಂಬ್ ಹಾಕಿನಿ ಇಡ್ಬೇಕ ಆಯ್ತದ ಆಕುಲ್ ಕ್ಯಾಚ್ ಬತ್ತು ತಿನ್ನಿ ಸೀದಾ ಹೋಯ್ ಹೌದು ಹೇಗೆ ಗೊತ್ತುಂಡ ಯಾನು ಬಾಂಬು ಮಾಡುದು ಮಿಸ್ ಆದ ಕಾಡೆ ಚಾತ್ತ ಬಾಯಿ ಮಲ್ದಿನ ಪುಂಡಿನ ತಾಕದಿನಿ ಆಗಲು ಪತ್ತನು ತಿನ್ಪುನು ಅಂಚ ಅದ ಬಸ್ಲೆ ಸರ್ ಪಲ್ಲೆ ಸರ್ ತಂಡಸ್ತಲೆ ಬಾಬನ ಸರ್ ಯಾನ್ ಕಾಂಡವರ ಪೋತೆ ಸರ್ ಏ ಐ ಕತ್ತಂದ ಉಲಾಡಿರ್ತೀನಿ ಹತ್ತಾರೆ ಸರ್ ಈರು ಉಲೆ ಬಾಯ್ ಪಿಜ್ಜಾ ಇದು ಏನ್ ಎತ್ತನಲ್ಲಿ ಯಾನ್ ತುಪ್ಪ ಬೋರ್ ಮಂಡದ ಏನಕ್ಕೆ ಯಾನುಲ್ಲ ಸರ್ ಈ ಸೈಡ್ ಉಲೆ ಬೋಲೆ ಎಲೆ ಈ ದುಷ್ಟ ಉಗ್ರ ಪಾಕಿಸ್ತಾನದಿಂದ ಇಲ್ಲಿಗೆ ಬಂದು ತಂಡಸೊಳಗೆ ಕುಳಿತಿರುವೆಯಾ ತಂಡಸಲ್ಲಿ ಯಾರು ಬಾ ಹೊರಗೆ ಯಕ್ಷಗಾನ ಮುಗಿಂಡ ಸಾಕಾಣ ಬೇ ಸಾಕಂಡಿಗೆ ನಮ್ಮ ಮಿಲಿಟರಿದಾಗ ಲೆಪ್ಪಗಾನ ಏ ಮಿಲಿಟರಿ ಒಂಜಿ ಕಲ್ವನ್ ಬತ್ತರ ಮಿಲಿಟರಿದಾಗೆ ಯುದ್ಧ ಅವನುಂಡ ಮುಲು ಏನಮ್ಮ ಆ ಗೊತ್ತಾಂಡು ಒಂದು ಟಿವಿ ಬರ್ರೆ ಆತಾ ಏ ಎನ್ನ ಪಿಸ್ತೂಲು ಉಂಡು ಬೇ ಪಿಸ್ತೂಲು ವರ್ಕೆ ಎನ್ನ ಪಿಸ್ತೂಲು ಉಂಡು ಎಂಕ ಮುಲ್ ಪೋರ್ತದೆ ಎನ್ನ ಪಿಸ್ತೂಲ್ ಓಲ್ದ್ರೆ ಗೊತ್ತದ ಕೋಡಿ ನಮ್ಮ ರಾತ್ರಿ ಬಣ್ಣ ಬರ್ತತೆ ಹಾ. ಅಂಚ ಚಂಡೆ ಆತ ನಾನು ದಿಕ್ಕೆಲ್ಲ ನುಂಗಾಡ್ದಿತ್ತೆ ಅವಳು ಸರ್ ಯಾವ ಇತ್ತ ರೆಡಿ ಉಂಟು ರೆಡಿ ಉಂಟು ಸರ್ ದಾದ ಬಲಿಪುಣ ನಮ್ಮ ಬಲ್ಪರತ್ತು ಆಯನ್ ಬರ್ತಾರೆ ಸರ್ ನಮ್ಮೆ ಏರು ಅಣ್ಣ ಉಲಾಯ್ಡು ಬಲೆ ಬಲೆ ಬಿದ ಬಲೆ ಓಯ್. ಏರಣ್ಣ ಓಯ್ ಹಾ. ದಾದೆ ಕೇಬಲ್ ದ ಕಲೆಕ್ಷನ್ ಬರ್ತೀನಿ ಆತಂಕವಾದಿ ಏ ಯಾರಣ್ಣ ಉಲಾಯಿ ಏ ಯಾನ್ ಯಾರು ಗೊತ್ತುಂಡ ಗೌಡೆ ಗೌಡೆ ಗೌಡಿ ಡಾಮರ್ ಮಾಡ್ರೆ ನವೇ ಯಾನ್ ಯಾರು ಇನ್ಸ್ಪೆಕ್ಟರ್ ಬಸಲೆ ಗೌಡೆ ಇನ್ಸ್ಪೆಕ್ಟರ್ ವೈದ್ಯರ್ ಮೇ ಬಸಲೆ ಇನ್ಸ್ಪೆಕ್ಟರ್ ವೈದ್ಯರು ಬಸಲೆ ಮೊದಲ್ ಮಾಡ್ರೆ ವೈದಿನ ಏನಂಬೆ ಇಂದವೇ ಈ ಬ್ಯಾಗಡು ಬಾಂಬುಪ್ಪು ನಂದ ಬ್ಯಾಗಡು ಬಾಂಬುಪ್ಪು ನಂದ ಬ್ಯಾಗಿಡು ಬಾಂಬ್ ಪುನಃ ಅಂದ ಅಂದು ಉಂಡು ಅಲ್ಲಿ ಆ ಪನ್ಯತೆ ಉಂಡಿಗೆ ಎದಗ ಪುಡಪ್ಪುವ ನಿನ್ನ ಬೊಚ್ಚುವ ಬುಡಪ್ಪುಗ ಸಾಯ್ತು ಬತ್ನೆ ಏ ತಂಡಸದ ಸುತ್ತ ಪೊಲೀಸ್ ರೌಂಡ್ ಅಪ್ ಮಲ್ದೇರು ಈ ಬಲ್ತದ ಪೋರೆ ಸಾಧ್ಯಜ್ಜಿ ಸಾಧ್ಯಜ್ಜಿ. ಈ ದಂಬತ್ತುಂಡ ಪಿದೈ ಬಲ್ಲಂಬೆ ಪಿದೈ ಬಲ್ಲಂಬೆ ನಿಕ್ ಈ ಆನಂದಂಡ ಈಲ ಉಲಾಯ್ ಬಲಂಬೆ ಉಲಾಯಿಡು ಕೂಡ ಒಂದು ಎಂಕೆ ಸವಾಲು ಪಾಡ್ಬೇತ ಆಯೆ ನನಗೆ ಏನಂದೆಂದಿ ನಮೆ ಯಾನು ಎತ್ ಜನ ಬೇರೆ ಬಸದೆ ದಾದ ಕತೆ ಬಂದ ಆಯ ಪನ್ನು ಬೋರ್ ಮಂಡೆಗೆ ಬಾರಿ ತೆಲ್ಪೆ ಜನ ದನಿಕುಲ್ದಲ್ಲ ಲಾಟು ಬೋಟ್ ಹತ್ತಿ ಹಾ, ಹಾ. ಪಚ್ಚ ಪಗಲಿಡು 45 ಜನ ರೌಡಿನು ಬೇರಿ ಬತ್ತಿದ್ದೀನಿ ಬೇರೆ ಬಸದೆ ಪೂರ ಪತಿಯರ ಕಲೆನ ಆಕುಲು ಪಿರದಿನಾಗ ಮೇಲ್ ಪಿರ ಬಾಳ್ತೀನಿ ನಾನ ಇಂಚಿನ ಜನ ಮೂಲಿನ ಮಲ್ಕೊಂಡ ದೇವರೇ ಗೊತ್ತು ಮಾರೆ ಇನ್ನವೇ ಆಯನ್ ಭತ್ತರ ಸಲ ಬಣ್ಣಬೇ ತುಲ ಒಂಜಿ ಆಯನ್ ಪನ್ಪುನು ಆಯನ ಕಡಿಟ್ಟು ಉಲ್ಪು ಒಂಜಿ ಆಯ ಬರ್ಪುನ ಪಿದೆ ಬರ್ಪುನ ಕಡಿಟ್ಟು ನಮ್ಮ ಉರ್ಲು ಜೀಕಾನ ಓಯ್ ಉರ್ಲು ದಿಂಡ ತಿಕೊಂಬರ್ರೆ ಹೌದಾನಿ ಪಂಜಿಯ ಉಲಾಡಿ ತಟ್ಟೆಡು ಒಂಜಿ ಮುಲ್ಪ ಒಂಜಿ ಪೇರ್ ದಿಂದಾಂಡ ಆಯ ಪೇರ್ ದಾಸೆಗ್ ಪಾರು ಬರಯೇನ ಓಯ್ ಪೇರ್ ದಾಸೆ ಪಾರ್ ಬರ್ರೆ ಹೌದಾನಿ ಎಡ್ಡೆಂಚಿನ ಉಚ್ಚ ಉಲಾಯ್ಪುನು ನಮೇ ಒಂಜಿ ಒಂದು ಮೀನ್ನ ಮುಟ್ಟೆನ್ ಭೂತಾಯ್ದ ಮಂಡೆನ್ ನೆಟ್ಟ ಪಿದಾಯ್ಡು ಫಾನಂದಾಂಡ ಆಯ ಕಮ್ಮೆನಗ ಪಾರು ಬರಯೇನ ಬರೇನ ಓಯ್ ಭೂತಾಯ್ದ ಸ್ಮೆಲ್ಗೆ ಪಾರ್ ಬರ್ರೆ ಉಲಾಯ್ಡು ಪುಂದಾನಿ ಗಂಟೆ ಪುಚ್ಚನ ಒಂಜಿ ಕ್ವಾಟ್ರ್ ನಾಲ್ ಪುಂಡಿನ ಮುಲ್ಪ ಎದುರು ದೀನಂದಾಂಡ ಆಯ ಬರೇನ ಒಂಜಿ ಕೋಟ್ರಲ ಪುಂಡಿ ದಾಸೆ ಬರ್ರೆ ಒಂಜಿ ನಮ್ಮೆನ ಕುಲೆನ ಆತಂಕವಾದಿ ಪತ್ಲೆ ಬಂಡ ಬಲ ಇಡಲ್ಲ ಪೊಲೀಸ್ ಗೊಂಜಿ ಮರಿ ಉಂಟು ಉಂಟು ಎಂಜಿನಿ ಓಯ್ ದಾಡಿ ದಾಡ್ ನೀನಡ ಪಿಸ್ತೂಲ್ ಉಂಡದು ಕುರುಟ್ ನಿನಡ ಉಂಡ ತೊಲ ಪಿಸ್ತೂಲು ಏಯ್ ಉಲಾಯ್ಡು ಉಗ್ರು ಎಪ್ಪು ನಂದ ಅತ್ತ ಬೊಗ್ರಿ ಎಪ್ಪುನು ನಮೇ ಇಂಚ ಈನ ಹೊಲ್ಕೊಂಡೆತ್ತ ಏನು ಮಲ್ಪುಡ ಏನ ಇಂದು ಈ ಪೋ ಪೋ ಪಿಸ್ತೂಲ್ ಬತ್ತಾರ್ಪನ ಯಾರು ಯಾನ್ ಬಿಸಿಲು ಬತ್ತೋಡ ಈನವೇ ಡೈಲಾಗ್ ಇಜ್ಜಿ ಬರ್
ಏ ಉಂಟು ಪೋಯ್ ಏಯ್ ದಾದೆ ಏನವೇ ಮೂಲು ನಲ್ಲಿಡಿ ಈತ ಚೂರು ನೀರು ಬರ್ಕೊಂಡು ಮಾರ ಇಂಚಿನ ಸಾವ ನಲ್ಲಿಡಿ ನೀರು ಮೂಲಿ ಅಂಕಲ ನಲ್ಲಿ ನೀರು ಬರೋದು ನಿನ್ನ ಬೇರೋಡು ಏ! ಮುದಿಗ ಇಲ್ಲ ಓ ಅಣ್ಣ ಹಾ ನಿಕುಲೆ ಪಾತೀರ್ ನಾ ತೇನನ್ ಪಾತೀರ್ರೆ ಬಿಡುಪ ಏನ ಒಂದು ಯಾನೊಂದು ನಿಕಟ ಪ್ರಶ್ನೆಗೆ ನೋಡ ಏನ್ ಒಂದು ನರಮಾಣಿ ಆ. ಒಂಜಿ ಕಾರಡು ಉಂಟು ನಿಯಾಪಯ ಅವೇ ಬಂದು ಹೆಂಗ್ ಗೊತ್ತು ಬೊಕ್ಕ ಪೂರ ಗೊತ್ತುಂಟು ಪನ್ಗೆ ಚಟ್ಟಿ ಬಾಡ್ನೆ ಕತೆ ಚಡ್ಡಿ ಬಂಡ ಹೆಂಗ್ ಕಾಪುಜಿ ಚಡ್ಡಿ ಬಂಡ ಹೆಂಗ್ ಕಾಪುಜಿ ಹೌದಾ ಸರ್ ಯಾನ್ ಚಡ್ಡಿ ಪಾಡುಜಿ ಅವು ಪಾಡಂದೆ ಈ ನಮ್ನೆ ಮರ್ಲು ಕಟ್ಟುನ ಇದು ಇನ್ನ ಕೇರಿಂಗ್ ಕಾವಲಿ ಅಂತ ಅದ ಏನ ಬಾ ಏಯ್ ಏನ ಬತ್ತನು ಬತ್ತನಿಗೆ ಅಟ್ಯಾಕ್ ಮಾಡ್ಬೇಡು ದಾದ ಬತ್ತಂಗ್ಯಾ ದಾದ ಬತ್ತಂಡ 4 ದಿನ ತಿಂಚಿ ಕೋರಿ ತಿಂದು ಫುಲ್ಲು ಈಟಾತು ನಿತ್ತೆ ಬತ್ತೀನಿ ಅಮ್ಮ ಆಯ್ ಸೈತು ಬೋತ್ನಿ ಉಲೈಡು ಕುದೊಂದು ನನಗೆ ಏನಂದೆಂದೆಯ ಆಗಿದೆ ನಂಗೆ ಪವರ್ ಅರ್ಥ ಆಗ್ಬಿಡಿ ಸರ್ ನಮ್ಮೇ ಇಂತ ಏನು ಗೊತ್ತುಂಡ ಅಶ್ರುವಾಯ್ ಬಿಡ್ಪೇನ್ ಅಶ್ರುವಾಯ್ ಬುಂಡ ಗ್ಯಾರಂಟಿ ಬಿದ ಬಾರಲ್ಪೇ ಅವೇನು ಕನ್ಸಿದ್ ಈ ತೋರ್ ಸ್ಟಾಕ್ ದೀತೆ ನಂಗೆ ಬಿಡ್ಲೇ ಸರ್ ಎಲೆ ಉಗ್ರ ಬಾ ಹೊರಗೆ ಇದು ಯಾರು ಬರೆದ ಕಥೆಯೋ ನನಗ ಅತ್ತು ಸರ್ ಈ ರೇಂಜಿನ ಹಸಿರುವಾಯ್ಬಿಡ್ನಿ ನೆಡ್ದಿರೆಗೆ ನಾನು ಗೋಲಿ ಬಾರ್ ಮಲ್ದೋಲೆ ಸರ್ ಹ್ಯಾಂಡ್ಸ್ ಅಪ್ ಕೈ ಮಿತ್ ಮಲ್ಪು ತಾಗಿ ಕಾಯ್ತು ಪಿಸ್ತೂಲ್ ಇಜ್ಜಿ ಪಿಸ್ತೂಲ್ ಬೊಕ್ಕ ಬರ್ಪುಂಡು ಈತ ಕೈ ಮಿತ್ ಮಲ್ಪು ದೇ ಇದು ಎಲ್ಲ ಎಂಕೆನ್ನ ಈರ ಗುತ್ತಂಡ ಆಜನ ಪನ್ಪುಣು ಪಿಸ್ತೂಲ್ ಬೊಕ್ಕ ಬರ್ಪುಣ್ಗೆ ಪಿಸ್ತೂಲ್ ಯಾನಿತ್ತೆ ಕೈ ಮಿತ್ ಮಲ್ಪುವೆ ಅಣ್ಣ ಪಿಸ್ತೂಲ್ ಬತ್ತಿ ಬೊಕ್ಕ ಹೆಂಗ್ ಕೊರ ಪಿಸ್ತೂಲ್ ತೆಗೆಪ ಕೈ ಮಿತ್ ಮಲ್ಪು ಹ್ಯಾಂಡ್ಸ್ ಅಪ್ ಅಂಚೆನಿ ಅವು ಬ್ಯಾಗ್ ಓಪನ್ ಮಲ್ಪು ಅಂಚೆನಿ ಅವು ಬ್ಯಾಗ್ ಓಪನ್ ಮಲ್ಪು ಎಂತ ಸಾರ್ ಕಾರ್ಡ್ ಓಪನ್ ಮಲ್ಪುನ ಏ ಕೈ ತಿರ್ತು ಮಲ್ಪು ಬ್ಯಾಗ್ ಓಪನ್ ಮಲ್ಪು ಬೇಗ ಬೇಗ ಓಪನ್ ಮಲ್ಪು ಓಪನ್ ಮಲ್ಪು ಅಲ್ತೆ ಒಂದು ಬಾಂಬು ಬಾಂಬು ಉಂಟು ಬಾಂಬಲೆ ಮೂಲು ಸಾರ್ ಉಲ ಇಡ್ತೀನಿ ಅಟಂ ಬಾಂಬ್ ಅವ್ವ ಒಂದು ಅಟಮ್ ಬಾಂಬ್ ಸರ್ ಕಾಣದಿ ನಾವು ಇಲ್ಲದ ಐಟಮ್ ಮಂಗನಕಲ್ನ ಫುಲ್ ಉಪದ್ರ ಸರ್ ಐಕ್ ಪೋಡಿಗೆ ರೆಟಾರ ರಡ್ಡು ಬಾಂಬ್ ಪಾತೋಲಿ ಸಾಯ್ತು ಗೊತ್ತೇ ಬಾಂಬು ಅಟಂ ಬಾಂಬ್ ಅಂತ ಅಜದು ಎಂಕಲ್ ನೀನು ಈತ ಟೈಮ್ ವೇಸ್ಟ್ ಮಾಡ್ತಂದ ಎಂಕಲ್ ನಾನು ಬೇಲೆ ಜಂಬ ಹೆಂಗ್ ಗೊತ್ತಾಯ್ತು ಸರ್ ಆ ಹೊರನೆ ಬಾಂಬ್ ಅನ್ನು ಪೋಡ್ತಿದ್ದೀರಿ ಫೋನ್ ಮಾಡ್ತೀನಿ ಆತ ಮಾತ್ರ ಅತ್ತೆ ಸರ್ ಯಾನ್ ಮುಲ್ ಬಾಂಬ್ ಉಂಡೊಂದು ಫೇಸ್ಬುಕ್ ವಾಟ್ಸಪ್ ಹುಡುಗರು ಪಾಡ್ದೆ ಇತ್ತ ಉಲತ್ತುಲ ಲಡಾಯ ಅವನುಂಡು ವಿರೋಧ ಪಕ್ಷದ ಕೈವಾಡ ಉಂಟೊಂದು ಮೆಸೇಜ್ ಬರೋದು ಸಾಯ್ತು ಬೋತ್ನೆ ಆಟ್ ಮಕ್ಕಳು ವಾಟ್ಸಪ್ ಬಿಡು ಪಾಡ್ದಾಂಡ ಒಂಜಿ ವಿಷಯ ಪನ್ಪೆ ನೆನಪ್ತಿಲ್ಲ ಯಾಪಲ್ಲ ಫೇಸ್ಬುಕ್ ಬೊಕ್ಕ ವಾಟ್ಸಪ್ ಎಡ್ಡೆಗೆ ಯೂಸ್ ಮಲ್ಪಲ್ಲ ಗೊತ್ತಾಗತ್ತ ಇಂಚಿನ ಒರಿಯನ ಪುದರ ಹಾಲ್ ಮಲ್ಪರ ಯೂಸ್ ಮಲ್ಪಡ್ತಿ ನಾ ಫೇಸ್ಬುಕ್ ಬೊಕ್ಕ ವಾಟ್ಸಪ್ ಬತ್ತಿನ ನ್ಯೂಸು ಅವು ಸತ್ಯನ ಸುಳ್ಳ ಬಂದು ವಿಮರ್ಶೆ ಮಲ್ತದ ಅರ್ಥ ಮಲ್ತೊಂದು ಬೊಕ್ಕ ಒರಿಯಾಡ್ದೋರಿ ಶೇರ್ ಮಲ್ಪಲ್ಲ ಗೊತ್ತಾಗತ್ತ ಅವು ಗೊತ್ತಾಣ ಸರ್ ತಪ್ಪಾಣ ಸರಿ ಧರ್ಮಗೆ ಯಾಂಬತ್ತಿನ ವೇಸ್ಟ್ ಆತ ಈ ಪರ್ತಿನ ಜಾಸ್ತಿ ಆತನ ಬಂದು ನೀಕ್ 500 ರೂಪಾಯಿ ಫೈನ್ ಮಾಡುವೆ ಸರ್ ಇದನ್ನ ಒಂದು ಬತ್ತಿನ ದಾಲ ವೇಸ್ಟ್ ಆತಜಿ ಸರ್ ರಡ್ಡು ಅಟಮ್ ಅಂದಿಗೆ ಏ ಕೇಸ್ ಮಾಡುವೆ ನಿನ್ನ ನಿತ್ತು ಇಜ್ಜಿ ಸರ್ ಸರ್ ಹೆಂಗೊಂದು ಈರಡೊಂದು ಕೇಸ್ ಕೊರ್ರೆಂಡು ಸರ್ ಏನವು ಎನ್ನ ಇಲ್ಲದ ಫ್ಯಾಮಿಲಿದ ವಿಷಯ ಹಾ ಎನ್ನ ಬೊಡೆದು ಯಾನ್ ಪನ್ಯ ಕೇಂಟ್ ಇಜ್ಜಿ ಸರ್ ಕೇನ್ ನಿಜ್ಜ ಕೇನು ನೆಚ್ಚಿ ಯಾನ್ ಪನ್ಯ ಎನ್ನಲ್ಲ ಅವೇ ಸಮಸ್ಯೆ ನಮೇ ಬುಡದಿ ಬಣ್ಣ ಕೆಂಜಲ್ಲ ಗೆನ್ಪರೆ ಬಲ್ಲಿಂಬೆ ಹಾಲ್ ಬಣ್ಣಕೊಂಡ ಹಾಲ್ ಬಣ್ಣಕೊಂಡ ಗೆನ್ಪರೆ ಬಲ್ಲಿ ಕ್ಯಾಮಲ್ ಬರಬಲ್ಲಿ ಒಂಜಿ ವೇಳೆ ಬುಡದಿ ಬಣ್ಣ ಕೆಂಜಲ್ಡ ಹಾಲ್ ಬಣ್ಣಕ ನಮಗೆ ನೋಡು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನಮ್ಮ ಜವನೇರ್ ಮಿಜಾರ್ ತೀರ್ಪಕ್ಕೇನು ಐಡ್ದುಂಬು ಕುಡರ ಪೋಲಬ್ಬು ಮಲ್ತು ಕೊರ್ಲೆ ಪುದರ್ ದಿನಕರ್ ಭಂಡಾರಿ ರಾಜೇಶ್ ಕಡಂದಲ್ ವಿಕ್ರಮ್ ರಾಜ್ ಶೆಟ್ಟಿ ಶಿರ್ವಾ ರಮೇಶ್ ಶೆಟ್ಟಿ ಮಿಜಾರ್ ರಮೇಶ್ ಮಿಜಾರ್ ವಿಜಯಣ್ಣ ನಮಸ್ಕಾರ పోషాల్సి నీకు భలే తెలిపలే 4th నీకు ఫైనల్స్ ఉంటే బయదరా అచ్చా బయదదే సేమ్ టీమ్ అతే ಇದು ಚೇಂಜಸ್ ಉಂಟು దాదా చేంజెస్ ಆರ್ಟಿಸ್ಟ್ ಎಲ್ಲ ಚೇಂಜ್ ಮೂಜಾನಲ್ಲ ముజ్జన్ పుసత్తా
ಮುಂಜಾನೆ ದುಂಬದಾಕಲು ಬರೀ ಪೊಸತಿಯರು ಡ್ಯಾನ್ಸ್ ಮೈರ್ ಐ ಥಿಂಕ್ ಎಡ್ಡ ನೀರು ಬತ್ತಿನ ಒಂಚೂರು ರುಚಿ ಜಾಸ್ತಿ ಅನ್ ಟೀಮಿಡ್ ಓವರಾಲ್ ವೆರಿ ಗುಡ್ ಆ್ಯಕ್ಟ್ ಎನ್ನಲೆಕ್ಕೋಡು ಸ್ಟಾರ್ಟಿಂಗ್ ಹಿಡಿದು ಎನಿಕಲು ಭಾರಿ ಸ್ಮೂತ್ ಆದ ಕಿನ್ನೆ ಪಂಚಸ್ ಕಂಟಿನ್ಯೂಸ್ ಕೊರೋದಿರ್ತಾರೆ ಅಂಚೆ ಅದು ಹೆಂಗೆ ಮಸ್ತ್ ಖುಷಿ ಉಂಡು ಒಂಜಿ ಪೊಸತ್ ಕಾನ್ಸೆಪ್ಟ್ ಲೆಕ್ಕ ಅಂತಾರೆ ಬಾತ್ರೂಮ್ದ ಐಟ್ ಕಾಮಿಡಿ ಲೈಕ್ ಮಲ್ತಾರೆ ನಿಕುಲ್ ಬೇಕಾ ಸ್ಕ್ರಿಪ್ಟ್ಲ ಲೈಕ್ ಎತ್ತಂಡು ಪಂಚಸ್ನ ಮಸ್ತ್ ಶೋಕ್ಸ್ದ ಪಂಚಸ್ ಮಾಡ್ತಾರೆ ನಡುಟು ಒಂಚೂರು ಬೋರ್ ಅಂಡು ಬಕ್ಕ ನಿಕುಲ್ ಪಿಕಪ್ ಅಂತಾರೆ ಒಂಚೂರು ಇರ್ನ ಬುಧರ್ ದಿನ ಕರತ್ತೆ ಇನ್ನೊಂಚೂರು ಓವರ್ ಆ್ಯಕ್ಟಿಂಗ್ ಚೂರು ಜಾಸ್ತಿ ಅಂಡು ಒಂಚೂರು ನನಗೆ ಇನ್ಸ್ಪೆಕ್ಟರ್ಲ ಕುಪ್ಪೋಡು ಐಟ್ ಕಾಮಿಡಿ ಮರಡು ನೀನು ನಲ್ಪರ ಬರಬಲ್ಲಿ ಅವು ಇನ್ಸ್ಪೆಕ್ಟರ್ನೆಲ್ಲ ಕುಪ್ಪೋಡು ಏನೆಲ್ಲ ಕೊಡು ಚೂರು ಒಂಚೂರು ಜಾಸ್ತಿ ಅಂಡ ಬಟ್ ಓವರಾಲ್ ಸೂಪರ್ ರೋಲ್ ಮಲ್ದಾರೆ ಇದು ವಿಕ್ರಮ್ ಇನ್ನು ಲಾಸ್ಟ್ ಟೈಮ್ ತರೆತ್ತಲ್ಲ ಓಕೆ ಇದೆಲ್ಲ ಚೇಂಜಸ್ ಹಚ್ಚಿ ಇನ್ನು ಸ್ಟಾರ್ಟಿಂಗ್ నుంచి ಭಾರಿ ಹೆಂಗೆ ಎಡ್ಡೆ ಪೊರ್ಲು ದುರ್ಕೊಂಡಿದ್ದ ರೋಲ್ ಐ ಥಿಂಕ್ ಇಟ್ ಇಸ್ ವೆರಿ ನೈಸ್ಲಿ ಡನ್ ಭಾರಿ ಪೊರ್ಲು ಉಟ್ಕೊಂಡು ಸೊ ಓವರಾಲ್ ಐ ವುಡ್ ಸೇ ವೆರಿ ಗುಡ್ ಆ್ಯಕ್ಟ್ ನಂಗೆ ಮಸ್ತ್ ಖುಷಿ ಉಂಟು ಲಾಯ್ಕ್ ಪಂಚಸ್ ಎತ್ತಿಂಡು ಸ್ಕ್ರಿಪ್ಟ್ಲು ಎತ್ತಿಂಡು ಎನ್ನ ಲೆಕ್ಕೊಡೊಂದು ಒಂದೊಂದು ಸೆಮಿಫೈನಲ್ ಸೀಸನ್ ಫೈನಲ್ಸ್ ಪರ್ಫಾರ್ಮೆನ್ಸ್ನ ಕಾತನೆ ಲೆಕ್ಕೊಡು ಐ ವಿಶ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಅಭಿನಮಲ್ದಿನ ಕಲಾವಿದರಿಗೂ ಸೊಲ್ಮೇನ್ ಬನೊಂದು ಅಂಚನೆ ತೀರ್ಪು ಕೊರನ ವಿಜಯಣ್ಣಗೂ ಸೊಲ್ಮೇನ್ ಬನೊಂದು ತೂಯಿನ ನಿಕಲ್ಲಿಗೆ ಸೊಲ್ಮೆ ಕೊರೊಂದು ಮರ್ಗಿಲ್ಡ್ ಸಹಕಾರ ಕೊರೊಂದು ಪುಚ್ಚಿತ್ತಿನ ಅಪೂರ್ವ ಬಿಲ್ಡರ್ಸ್ ಪರ್ಯಾವ್ ಹತ್ತನಡೆ ಎಸ್ ಪ್ರೊಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಪರ್ಯಾವ್ BA ಪ್ಲೈವುಡ್ ಪರ್ಯಾವ್ ಅಂಚನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ರಿಷಿ ಹಾರ್ಡ್ವೇರ್ ಮಕ್ಕಳು ಮಾತಿರ್ಕಲು ಸೊಲ್ಮೇನ್ ಬನೊಂದು ಇನಿತಿ ಹೇಗಿರ್ದಾಗಪ್ಪ ಸೊಲ್ಬೇಲು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.